ಹಲೋ ಒಂದು ನನ್ನ ಸೆಕೆಂಡ್ ವಿಡಿಯೋ ಇನಿ ನಾನು ಶಾಪಿಂಗ್ ಪೋಂದುಲ್ಲೆ ಎಂಕ್ ಮೈಕ್ರೋಫೋನ್ ಬೊಕ್ಕ ಓಟ್ಸ್ ಬೊಕ್ಕ ಗ್ರೀನ್ ಟೀ ಪರ್ಚೇಸ್ ಪೂರ ಮಲ್ಪೆರೆ ಉಂಡು ಕೆಲವು ಪೂರ ಪರ್ಚೇಸ್ ಮಲ್ಪೆರೆ ಉಂಡು ಶ್ಯಾಂಪು ಪೊಮ್ಮತ ಅಂಚಾದ್ ಯಾನ್ ಪೋಂದುಲ್ಲೆ ಬೊಕ್ಕ ಸೆಲೂನುಗ್ಲ ಪೋರುಂಡು ಹೇರ್ ಕಟ್ ಮಲ್ಪೆರೆ ಉಂಡು ಈಗಲ್ ತೂವೊಲಿ ಮೂಲಿ ಏತ್ ಹೇರ್ ಫಾಲ್ ಆತ ನಾನು ಯಾನ್ ಇಂಚ ಅವೇನು ಉನ್ ಮಲ್ತದ ಕವರ್ ಮಲ್ತದ ಇಂಚ ಮಲ್ಪುನು ಅಂಚ ದಿನ ಯೋಗ ಮೆಡಿಟೇಷನ್ ಪೂರ ಮಲ್ತದು ಇಂಪ್ರೂವ್ ಮಲ್ಪೊಡೊಂದುಲ್ಲೆ ಹೇರ್ ರೀಗ್ರೋದ ಆಯ್ತು ಫುಲ್ ಜರ್ನಿ ಅನ್ನಿಗಲೆ ತೋಜ 1 year ಜರ್ನಿ ಕೋಡೆ ನೈಟ್ ಆನ್ ವೀಡಿಯೋ ಮಲ್ದಿನಿ ಕ್ಲಿಯಾರಿಟಿ ಇಲ್ಲ ತಿತ್ತಿಜಿ ಅಂಚ ದಿಸ ಕೂಡ ಮಲ್ತೊಂದುಲ್ಲೆ ತೂಕ ಎಂಚ ಆಪು ನಾನು ನನ್ನ 365 days ಜರ್ನಿ ದ ಚಾಲೆಂಜ್ ನಿಗಲ್ಲ ಜಾಯ್ನ್ ಆಲಿ ಓಕೆ ಥ್ಯಾಂಕ್ ಯು ಶಾಪಿಂಗ್ ಪೋದು ಬತ್ತು ಬೊಕ ವೀಡಿಯೋ ಮಲ್ಪೆ ಥ್ಯಾಂಕ್ ಯು ಹಲೋ ಮಾತೆರಕ್ಲ ಯಾನು ಇಸ್ ಜಸ್ಟ್ ಹೇರ್ ಕಟ್ಟಿಂಗ್ ಬೊಕ್ಕ ಬಿಯರ್ಡ್ ಟ್ರಿಮ್ಮಿಂಗ್ ಮಲ್ತೊಂದು ಬತ್ತೆ ಇವನ್ ಯಾನು ಮೈಕ್ರೋಫೋನ್ ಪಲ್ತೊಂಬೈದೆ ಏನಕ್ಕೆ ಪಂಡ ಆಡಿಯೋ ಏನು ಆತ ಕ್ಲಿಯರ್ ಬರ್ಪುಜಿ ಒಂದು ವಾಯ್ಸ್ ಪ್ರಾಬ್ಲಮ್ ಬರ್ಪುಂಡು ನೆಕ್ಸ್ಟ್ ಎಂಕ್ ಟ್ರೈಪಾಡ್ ಸ್ಟ್ಯಾಂಡ್ ಅವು ಪೂರ ಗೆತೊಂಡ್ರೆ ಪೋರೆ ಉಂಡು ಅದಾಗ ನಾನು ಈ ಸತಿ ನಾನು ಶಾಪಿಂಗ್ ಪೋನಾಗ ನಾನು ವೀಡಿಯೋ ಮಲ್ದಿದ್ದೇನೆ ಪಂಡ ನಾನು ಒರಿಯಪೋತೀನಿ ಎನ್ನೊಟ್ಟು ಆ್ಯಕ್ಷನ್ ಕ್ಯಾಮರಾದಲ್ಲ ಇಚ್ಚಿ ಬೈಕ್ಗೆ ಪಾಡಂ ಪೋರೆಗ್ ಮೊಬೈಲ್ ಮಲ್ಪೆರೆ ಬಂಗ ಹಾಕೊಂಡು ರೈಡ್ ಮಲ್ಪನಾಗ ಮಲ್ಪೆರೆಗೆ ಆಪುಜಿ ಬೊಕ್ಕ ಗ್ರೀನ್ ಟೀ ಒಂಜಿ ಹಿಮಾಲಯದಗಲ್ನ ಎತ್ತೊಂದೆ ಬೊಕ್ಕ ಹೇರ್ ಪ್ಯಾಕ್ ಒಂಜಿ ಆಮ್ಲದಗಲ್ನ ಗೆತ್ತೊಂದೆ ಬೊಕ್ಕ ಎಂಕ್ ಬ್ರಿಂಗರಾಜ್ ಬೊಕ್ಕ ಆಮ್ಲದ ಹೇರ್ ಪ್ಯಾಕ್ ಯೂಸ್ ಮಲ್ತದೆ ಹೇರ್ ರೀಗ್ರೋತ್ ಮಲ್ಪೆರೆಗೆ ಆಪುಂಡು ನಾವು ನಿಗಲೆಗ್ ಪೂರ ನೆಕ್ಸ್ಟ್ ಅಪ್ಕಮಿಂಗ್ ವೀಡಿಯೋಸ್ ಪೂರ ಪನ್ಪೆ ಅಣ್ಣ ಎನ್ನ ಕಟಿಂಗ್ ಬೊಕ್ಕ ಬಿಯರ್ಡ್ ಟ್ರಿಮ್ಮಿಂಗ್ ಇಂಚಾತಂದು ಒಂದು ಪನ್ಲೆ ಎಡ್ಡೆ ತೋಜುಂಡು 5 ಜನ ಅವು ದುಂಬುದನೆ ಎಡ್ಡೆ ಇತ್ತು ನಾನು ಹಾಗೆ ಎನ್ನ ಪ್ರಕಾರ ಒಂದು ಅಡ್ಡಿಜ್ಜದಾನಿ ಒಂದು ತೋಜುಂಡು ಇಜ್ಜ ನಾವು 40 ವರ್ಷದಾಗ ಲಕ್ಕ ತೋಜುಂಡು ಇತ್ತು ನಂಗೆ ನಾವು ಬೊಕ್ಕ ಒಂದು ಆಲ್ರೆಡಿ ಅನ್ನೋ ಇತ್ತು ಬ್ಲ್ಯಾಕ್ ಟೀ ನಾನು ಯೂಸ್ ಮಾಡ್ತೀನಿ ಡೈಲಿ ಅಂಚದ ಗ್ರೀನ್ ಟೀ 25 ರಿಸಲ್ಟ್ ತೋಜವೆ ಎಂಚ ಉಂಡು ಎಂಚ ಬರ್ಕೊಂಡು ಸೊ ಒಂದು 1-2 ಯಾನ್ ಕಾಂಡಲಕ್ಕದು ಡೈಲಿ ಮೆಡಿಟೇಷನ್ ಯೋಗ ಬೊಕ್ಕ ಈವ್ನಿಂಗ್ ವರ್ಕೌಟ್ ಬೇಸಿಕ್ ವರ್ಕೌಟ್ ಮಲ್ತದ್ದು ಬಾಡಿ ಟ್ರಾನ್ಸ್ಫಾರ್ಮೇಷನ್ ಇಂಚ ಮಲ್ಪೊಲಿ ಅಂದು ಒಂದು ವೀಡಿಯೋ ನಿಗಲೆ ಪನ್ಪೆ ಸೊ ನಿಗಲೆ ವೀಡಿಯೋ ಲೈಕ್ ಮಲ್ಪ್ಲೆ ಇಷ್ಟ ಇತ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.